ಹಾಯ್ ಮತ್ತೆರಿಗ್ಲಾ ವೆಲ್ಕಮ್ ಬ್ಯಾಕ್ ಟು ತುಳು ಲಾಗ್ ಚಾನಲ್ಗೆ ಮಾತೆಲ್ಲ ಏನು ಚೊಲ್ಲಾರು ಇನಿ ಐತಾರ ಮಗಲ್ ಪಂಡಲು ಚಿಕನ್ ದಾದಣ್ಣಲ ಮಲ್ಪಗ ಬಂದು ಸ್ಪೆಷಲ್ ಬಂದು ಅಲರ್ಜಿ ಅಂಚದ ಎಣ್ಣೆ ಗೀ ರೈಸ್ಲ ಗ್ರೀನ್ ಮಸಾಲ ಮಲ್ಪಗ ಬಂದು ಅಂಚೆ ಮುಲ್ಪ ಕಡೆಯರೆ ಪಾಡು ಒಂದಿಲ್ಲ ಯಾನು ಗ್ರೈಂಡರ್ಗೆ ಕಡೆಯರೆ ಪಾಡಿಯ ರೇಪನ್ನಾಗ ಬೇಗ ಹಾಪುಂಡು ಬಂದು ಆ ಮಿಕ್ಸಿಗೆ ಚುಚ್ಚೂರೆ ಪಾಡಿ ಏರ್ ಕಡೆವನು ಮಲ್ಲ ಇಂಕ ಉದಸ್ಸಿನ ಕಡೆ ಉಪ್ಪಿನೇ ಮಲ್ಲ ಉದಸ್ಸಿನ ಐಕ ಗ್ರೈಂಡರ್ಗೆ ಪಂಡರ ಗಲೇಜ್ ಐಕ ಮಸಾಲ ಮಾತ ಒಟ್ಟಿಗೆ ಕಡೆರೆ ಪಾಡೊಂದಿಲ್ಲ ಯಾ ಮುಲ್ಪ ಸಾಮಾನು ಫ್ರೈ ಮಲ್ಪಕ ಪಂಡದು ಯಾನಕ್ಕೆ ಒಂದು 4 ಮುಂಚಿ ಕೊತ್ತಂಬರಿ ಗರಂ ಮಸಾಲ ಐಟಮ್ಸ್ ಮತ್ತೆ ಒಟ್ಟಿಗೆ ಪಾರ್ದು ಫ್ರೈ ಮಲ್ತದು ಅವಕ್ಕೆ ತಾರೆಲ್ಲ ಒಂದು ಆ್ಯಡ್ ಮಲ್ಪ ನಿಕ್ಕ ಗೋಡಂಬಿ ಇತ್ತಿನ ಗೋಡಂಬಿಲ ಆ್ಯಡ್ ಮಲ್ಪೊಲಿ ಮಸಾಲ ಅಂತ ತಿಕ್ಕಾದು ಬರ್ಪುಂಡು ಪಂಡದು ಮಸಾಲ ಅಂತ ಜಾಸ್ತಿಲ ಬರ್ಪುಂಡು ತಾರೆ ಈಜಿನ ಗೋಡಂಬಿ ರಡ್ಡೆ ಟು ಒಂಡಲ್ ಪಂಡ ಗೋಡಂಬಿ ಇಜ್ಜಾಂಡ್ ಅಂಚದ ಯಾನು ತಾರೆ ಆ್ಯಡ್ ಮಲ್ತೊಂದುಲ್ಲ ಇತ್ತು ತಾರೆಲ್ಲ ಆ್ಯಡ್ ಮಲ್ತದು ಪೂರ ಫ್ರೈ ಮಲ್ಪರೆಂಡು ಒಂದು 10 ಪೀಸ್ ಕಬಾಬ್ಲ ಮಲ್ಪಗ ಪಂಡದು ಇದು ಐಕೆ ನಮ್ಮ ಘಾಟಿ ಮುಂಚೆ ಉಂಡದೆ ಕಚಿಪುದ ಅವೇನಂತೆ ಪಾತು ಬಿಡುಂಡು ಪಕ್ಕ ಬೊದುಲುಂಡು ಕಬಾಬ್ ಮಸಾಲ ಇಜ್ಜಾಂಡ ಅದಕ್ಕೆ ನಾನು ಮುಂಚೆ ಇಲ್ಲದ ಮಸಾಲ ಮಲ್ಲ ಒಂದುಲ ಮಸ್ತ್ ಟೇಸ್ಟ್ ಆಪುಂಡು ಮುಂಚಿತ್ತೆ ನೀರು ಕೊದ್ದಿನದಾಗೇನು ಮುಂಚೆ ಅಂತ ಬೊದ್ದುಲೋಡು ಎಡ್ಡ ಕಲರ್ ಬರ್ಪುಂಡು ಮುಲ್ಪೆನ್ ಕಬಾಬಗು ಮಸಾಲ ಆಜಿ ಬೆಳ್ಳುಳ್ಳಿ ಒಂತುಂಡು ಶುಂಠಿ ಬೊಕ್ಕ ಪುಳಿ ಐಬಕ್ಕ ಮುಂಚಿ ಒಂಜಿ ತೆತ್ತಿ ಪಾಡುವೆ ಐಬಕ್ಕ ಚೂರು ಕೊಜಪ್ಪು ಉಪ್ಪು ಈತು ಪಾರ್ದು ಸಣ್ಣ ಕಡೆಯೋಡು ಮಾತ್ರ ಮುಂಚಿನ ನೀರು ಪಾಡೋಚಿ ಪಾಡ್ರಿಜ್ಜಿ ಅವಿನ ಚೆಲ್ಲದು ಬಿಡ್ಲೆ ಪಾರ್ದು ಸಣ್ಣ ಕಡೆ ಚೂರು ಮಂಜಲ್ದ ಪೊಡಿಯಲ್ಲಿ ಆ್ಯಡ್ ಮಲ್ಪರೆ ಕಬಾಬ್ ಮತ್ತೆ ಮಿಕ್ಸ್ ಮಾಡ್ತದೀಯ ಇತ್ತೇನು ಗೀ ರೈಸ್ ರೆಡಿ ಮಾಡ್ತಂದಿಲ್ಲ ಒಂದು ಈರೆ ಎಂಕಲ್ನ ಗಿಡೊಟ್ಟೆ ಆತಿ ನಂಚಿಂದ ಒಂದಕ್ಕೆ ಬಿರಿಯಾನಿ ಈರೆ ಪನ್ಪೇರ ಅಂದೆ ಗೊತ್ತಜ್ಜಿ ಮಾತ್ರ ಫ್ಲೇವರ್ ಸೂಪರ್ ಫ್ಲೇವರ್ ಮಾತ್ರ ಭಾರಿ ಶೋಕದ ಫ್ಲೇವರ್ ಹೊರ ಸ್ಮೆಲ್ ವಾಸನೆ ಉಂಡು ಇಂಚ ಪಜ್ಜಿ ಈರೆ ಅಂಡ್ ಐಕೆ ಆ್ಯಡ್ ಮಲ್ಪನ ಭಾರಿ ಶೋಕದ ಪರಿಮಳ നല്ല കൊതി പരതിയിട്ട് 2 വിസിൽ കൊണ്ട് ഗീ റൈസ് റെഡി ആക്കും ಗೀ ರೈಸ್ಲ ರೆಡಿ ಆಂಡ್ ಇಂಚ ಬೈದಂತಲ್ಲಿ ಪೊಡಿ ಆತನು ಉಪ್ಪು ಲಾಯ್ಕ ಅವ್ನು ಪೊಟ್ಟು ತಿಂಡ್ರಲ್ಲ ರೆಡಿ ಆಂಡ್ ಮಧ್ಯಾಹ್ನ ಗ್ರೀನ್ ಮಸಾಲ ರೆಡಿ ಮಲ್ತೆ ನಾನು ರೆಡಿ ಉಣ್ಕ ಅಂಚನೆ ಬೈಯಕುದೊಂದು ಇನ್ನೆಂಟು ಡ್ರೆಸ್ ತೆಪ್ಪರೆಲ್ಲ ಉಂಡು ಪರ್ಬಾಗ್ ನೆಕ್ಸ್ಟ್ ಪರ್ಬ ಬರೋನುಂಡು ಅದಕ್ಕೆ ಡ್ರೆಸ್ಲ ತೆಪ್ಪರ ಇತ್ತೇನೆ ಪೋದು ಬರ್ತಾನಂತ ಕೇಳಿರು ಅಂಚೆ ಪಿದರ್ದಿನೇ ತಟ್ಟು ಇಂಚಿನ ಬರ್ಸ ರೋಡ್ ಫುಲ್ಲು ನೀರು ಬಕ್ಕೆ ನಾನು ಕಂಟಿನ್ಯೂ ಮಲ್ತಂದಿಲ್ಲ ವಿಡಿಯೋನು ಮನದನಿಗೆ ದಪ್ಪನ ಕೋಡೆ ರಾತ್ರಿ ಆ್ಯಂಡ್ ಮಸ್ತ್ ಲೇಟ್ ಆಂಡ್ ಏನಂತ ಶಾಪಿಂಗ್ ಮಲ್ತಿದ್ದೆ ಮಸ್ತ್ ಮಲ್ದಿದ್ದಿ ಚೂರು ಮಲ್ತು ಬೈದೇನು ದಪ್ಪನ ಪರ್ಬ ಬಂದು ಮಾತ್ರ ಮಲ್ತ ಬೈದಿದ್ದೆ ನಾನು ಶಾಪಿಂಗ್ ಬರೋದಾದ್ರಿಂದ ಮಲ್ಪು ಚಂಕಲು ಜೊತೆ ಮಲ್ತ ಬೈದೇವಂತೆ ಬನ್ನ ಕುಡ್ಲಾಟಿ ಮಟ್ಟುಕೋತೀನಿ ಒಂದು ಚೀಪ್ ರೇಟ್ ತಿಕ್ಕೊಡು ಚೀಪ್ ಆ್ಯಂಡ್ ಬೆಸ್ಟ್ ಅಂತ ಪನೋಲಿ ಅಂತ ಎಡ್ಡಲ್ಲಿ ಇಂಕ ಬರ್ಪುಂಡು ಡ್ರೆಸ್ ಬರೋಬ್ಲಿ ಕೆಲವುದಂತೆ ತೊಂಡ ಬರ್ಪುಂಡು ಮಸ್ತ್ ಸಮಯ ಮುಟ್ಟ ಅಂಚದಂತೆ ತೂಕ ಬಂದ ಜೋಕ್ಲೆಲ್ಲ ಹಾಕೊಂಡು ಬಂದೇನು ಚಾಡೆ ಪೋಯಿನಿ ಇಂಕಲು ಅಡ ಪೋಡದಾದ್ರೆ ಮಸ್ತ್ ಬರ್ಸ ಫುಲ್ಲು ಬರ್ಸನೇ ಬರ್ಸ ಕೋಡೆ ಪೋದು ಬನ್ನ ಮುಟ್ಟಲ್ಲ ಬರ್ಸನೆ ಪೋಡಾ ಬರ್ಚ ಬಂದು ಎಣ್ಣೆ ಲಾಸ್ಟಿಗೆ ಪೋಯಿನಿ ಬಕ್ಕ ಬಂಡೇವೆ ಬಕ್ಕಾಂಡ ಆಪುಜಿ ಫುಲ್ಲು ರಶ್ ಉಪ್ಕೊಂಡು ಕೂಡ ಅಂಚೆ ಎತ್ತಿದೆ ರಶ್ ಇದಪ್ಪನ ಬರ್ಸ ಎತ್ತಿದೆ ಕಾರಣ ತೋಚೋಡು ಚಂಕೆಲ್ಲ ಶಾಪಿಂಗ್ ಮತ್ತೊಂಬ ಇದೆ ಇಟ್ಲೆಲ್ಲ ತೋಜಾವೆ ಏನ ಮತ್ತೆ ಆಫರ್ ಇತ್ತನ್ ಪಂಡದು
అయితే బిల్లలు ఎత్తిండు బిల్లు ఇత్తులు ఒడే పోతుంది చప్ప లైట్ పొదుకుంటుంది బిల్లు అది ఈత్ మంతం పోయిదేವು ಲಿಸ್ಟ್ ಎಲ್ಲಿ ನಿಂಡು ತಲೆ ಈತ ಮಂತಮ್ಮ ಇದ್ದೆ ಏನಪ್ಪ ಶಾಪಿಂಗ್ ಮಂತ ಅಂತ ಬಿಲ್ಲಲ್ಲಿ ಹೆಂಗೆ ಕದೀದು ಪೋತೇರು ತೂಲಾ ಏನೇ ಮತ್ತು ಚಕ್ ಮಂತಲ ಅಂತ ಫಸ್ಟ್ ತೋ ಚಪ್ಪವೆ ನೈಟ್ ಪ್ಯಾಂಟಿಗೆ ತೊಂದೆ ಮೂಜಿಗೆ ತೊಂದೆ ಇಟ್ಟು ಒಂಜಿ ಎಣ್ಣೆ ಮೆತ್ತಿಗೆ ಮೂಜಿ ಒಟ್ಟುದೇ ತೊಂದ ನೆಟ್ ಎಪ್ಪುಡು ಬಿಲ್ಲು 170ಗೆ 180ಗೆ ಅದನ್ನ 180ಗೆ 179 180 ಪತ್ತಲೆ ಉಲ್ಟಾ ದೋಜುಂಡು ಆಮೇಲೆ ಅಜ್ಜಿ 180ಗೆ ಮೂಜಿ ಪ್ಯಾಂಟ್ ಪಂಡ ಒಂಜಿ ಪ್ಯಾಂಟ್ 180 ಲಾಯ್ಕೊಂಡು ಪ್ಯಾಂಟ್ಲ ದಪ್ಪಲ ಉಂಡು 180 ಕೊರೊಲಿ ಶೋಕೊಂಡು ಪ್ಯಾಂಟ್ ಎಂಕ್ ಇಷ್ಟ ಪ್ಯಾಂಟ್ ನೆಕ್ಸ್ಟ್ ಟಾಪ್ಗೆ ತೊಂಡೆ 200ಗೆ ಇತ್ತಂಡು ಲಾಯ್ಕೊಂಡು ಎಡ್ಡುಂಡು ಕ್ವಾಲಿಟಿ ತೊಲೆ 200 ಶೋಕೊಂಡು ವರ್ಕ್ ಬತ್ತದು ಹೆಡ್ಡುಂಡು ಮೂಜಿಗೆ ತೊಂಡೆ ಮೂಜಿಲಿ ಎಂಕ್ ಹತ್ತು ರಡ್ಡು ಮೆತ್ತಿಗೆ ಒಂಜಿ ಎಂಕ್ ಪಂಚಕುಲ ಡ್ರೆಸ್ ತೂಪಿನೋಡ ಬಾರಿ ಖುಷಿ ಆಯ್ತು ಅಂದ್ರೆ ಡ್ರೆಸ್ ಕಟ್ತಲೆ ಸ್ಕರ್ಟ್ ಒಂದು ಎಲ್ಲಿ ತಂದಿದ್ದೀನಿ ಸ್ಕರ್ಟ್ ಒಂದು ಕ್ಯೂಟ್ ಅದುಂಡು ಬೇಬಿ ಪಿಂಕ್ ಮಸ್ತ್ ಎಂಕ್ ಇಷ್ಟ ಅಂಡು ಅಂತ ತಂದಿನಿ ಜಸ್ಟ್ ಏತು 180 ಅಂದು 180 ಅಂದು 180 190 150 ಸಾರಿ 190 150 ದಿಕ್ಕದೆ ಪೂರ ಒಂಚೆ ಇಲ್ಲಕ್ಕ ಮಲ್ಲ ಲೆಗ್ಲನ ಒಂತ ಮಲ್ಲ ಇಟ್ಟಿರ್ದು ಇಟ್ಟಿರು ಮಲ್ಲ ಶೋಕುಂಡು ಅಯ್ಯಕ್ಕ ಬ್ಲ್ಯಾಕ್ ತಂದು ಒಂಜಿ ಸ್ಕರ್ಟ್ ಶೋಕು ಎಂಕ್ ಇಷ್ಟ ಅಂಡು ಆಯ್ಕೆ ಮ್ಯಾಚಿಂಗ್ ಟೀ ಶರ್ಟ್ ನಾಡ್ರೆ ಎಂಕ್ ಮಸ್ತ್ ಟೈಮ್ ಆಗಿನ್ ಮಾತ್ರ ಒಂದು ಈ ಬೇಬಿ ಪಿಂಕ್ ಮ್ಯಾಚಿಂಗ್ ಬಂದಿಗೆ ತಗೊಂಡೆ ಟೀ ಶರ್ಟ್ ಗ್ಲಾತಿ ರೇಟ್ 150ನೇ ಪಕ್ಕೊಂಜಿಂದು ಟೀ ಶರ್ಟ್ಗೆ ತೊಂಡೆ ಒಂದು ಮಲ್ಲಲೆಗ್ ಆಬೇಕ ಪಿಂಕ್ ದ ಟೀ ಶರ್ಟ್ ತೊಂಡೆ ಆಬೇಕ ಜಸ್ಟ್ ಮೀದು ಪಾಡ್ರಕ್ಲೆಗ್ ಎಲ್ಲ ಒಂಜಿ ಪಂದದೆ ತೊಂಡೆ ಚಡ್ಡಿ ಮಾತ ಮೂಜಿ ಚಡ್ಡಿಗೆ ತೊಂಡೆ ಆಯ್ತಲ ಮೂಜಿ ಟೀ ಶರ್ಟ್ಗೆ ತೊಂಡೆ ಅವಳ ರೆಡ್ ಟೀ ಶರ್ಟ್ ಒಳ್ಳೆ ಹೋತು ನಂದೇ ಗೊತ್ತು ಅವಳ ಇದು ತಿಕ್ಕೋಟು ಅವಾಗ ತಿಕ್ಕು ಚೆಕ್ಕೆ ತೊಂಡೆ ಅದಕ್ಕೆ 150 rupees ದ ಟೀ ಶರ್ಟ್ 150 ಮಲ್ಲಗಲ್ಲ ನಮ್ಮ ಅಕ್ಕ ಎಂಕ್ಲೇದೆ ತೊನ್ನಿ ಅಲ್ಲೇ ಹಾಕೊಂಡು ಟೀ ಶರ್ಟ್ 150 ಕಾವಲಿ ಮೂಜಿಗೆ ತೊಂಡೆ ಅದ ರೆಡ್ ಇಂಕ್ ರೆಡ್ ಎಣ್ಣೆ ಮೆತ್ತಿಗೆ ಆವಾಗ 100 ರೂಪಾಯಿ ಕೊಂಡೆಲ್ಲ ಬೇಜಾರಿಜಿ ಮಸ್ತ್ ಮಲ್ಲ ಉಂಟು ಭಾರಿ ಮಲ್ಲ ಉಂಟು 2ಗೆ ರೆಡ್ಗೆ ತೊಂಡೆ ಇದಕ್ಕ 12 ಸ್ಕೂಲಿಗೂ ಕೂಡ ಹಾಕೊಂಡು 12 ನನ್ನ ಮಗಳಿಗೂ ಸ್ಕೂಲ್ ಸ್ಟಾರ್ಟ್ ಆನಾಗ ಇಂಚೆಲ್ಲ ಒಂದಿ ಸಟ್ಟಿಗೆ ತೊಂದೆ ಐಟು ಒಂಜಿ 12 ಇತ್ತು ನಂಗೆ 12 ಅವಳಿತ್ತ ಮಾಯ್ಕಾತ 4 12 ಹೆಚ್ಚೆ ಒಂಜಿ ಸೆಟ್ ಒಲೆಗೆ ತೊಂದಿನಿ ಮತ್ತೆ ಒಂಜಿ ಸೆಟ್ ಅಲ್ಲಿ ಒಟ್ಟು ರೆಡ್ ಸೆಟ್ ಟವಲ್ ಬೋರ್ಡೆ ಹಾಕೊಂಡು ಹಾಕ್ಲಿಕ್ಕೆ ಸ್ಕೂಲ್ ಬೋರ್ಡು ಆಯ್ಬೇಕು ಒಂದು ಗೆರೆ ಹೆಂಗೆ ಫೋನದ ಒಂಜಿ ಬಾಜನದ ಮಿತ್ತೊಂಜಿ ಮಸ್ತ್ ಕಣ್ಣತ್ತೆ ಚಿತ್ಲಿ ಜಸ್ಟ್ 40 rupees ಮಸ್ತ್ ದಿನ್ನಲು ಉಂಡು 40 rupees ಕೊಂಡೆಲ್ಲ ಬೇಚರಿಜ್ಜಿ ಕ್ಯೂಟ್ ಆತಿಂಡದಲ್ಲ ಎಲ್ಲಿಯ ಕೈಲು ಆಯ್ಬಕ್ಕ ಒಂಚಿ ಕಪ್ಪಿಗೆ ತೊಂಡೆ 50 ಅಂದು 60 ಅಷ್ಟು ರೂಪಾಯಿ ಥರ್ಮಸ್ ಲಾಕೊಂಡು ದಿನ್ನೋಡು ಮಸ್ತ್ ದಿನ್ನಲು ಉಂಡು ಚಾಪರ್ ಒಂಜಿಗೆ ತೊಂಡೆ ಮಸ್ತ್ ಇಷ್ಟ ನಿಂಗೆ ತೂದುಂಡು ಒಂದೇನಿಗೆ ತೊಂಡೆ ಒಂಚಿ ಒಂದು ಲೈಕ್ ಒಂದು ಶೇರ್ ಒಂದು ಕಮೆಂಟ್ ಅಂಚನೆ ಎನ್ನ ಚಾನಲ್ಗೆ ಏರ್ ಮತ್ತೆ ಸಬ್ಸ್ಕ್ರೈಬ್ ಆಗ್ತಿದ್ರು ಇತ್ತನ ಸಬ್ಸ್ಕ್ರೈಬ್ ಆಲೆ ಅಂಚನೆಗೆ ಸಪೋರ್ಟ್ ಮಲ್ಪಲೆ ಥ್ಯಾಂಕ್ ಯು ಫಾರ್ ವಾಚಿಂಗ್.